ಅದಾಯಗೋಸ್ಕರ ಪಾಡುನಿ ಪಾಡ್ನಿದೆ ಪನ್ನೋಡಿ ಇಂಚು ಕೃಷಿಗೆ ದಾಯ ಪಾಡುನಿ ಪಲ್ಲೆ ಎಕ್ಸ್ಪ್ಲೈನ್ ಪಿಂಕ್ ಪಿಂಕ್ ಜಮ್ಮನೆರಳುಂಡು ಮಸ್ತುಂಡಿ ಶಾ ಎಕ್ಕುಜಿ ಮಾತ್ರ ಆರೆ ಬರಡತ್ತೆ ನಾನು ಜಮ್ಮು ನೇರಳದ ಮರಟ್ಟು ಬಜ್ಜೆ ನೇಲೊಂದುಂಡು ಇಟ್ಲ ಜಾತ್ರೆಗೆ ಬತ್ತ ತಂದೆಗೆ ತಕ್ಕ ಮಗಳು ಹಾಯ್ ಮಾತ್ರಿಗ್ಲ ನಮಸ್ತೆ ನೀ ತೋಟಗೆ ಬೈದೆ ಮಸ್ತ್ ದಿನ ಆಯ್ಗೋಸ್ಕ ಕಂಡನಿತು ತೆಲ್ತಾನಲ್ಲೇರು ಶುರು ಮಾಡ್ತಾಳು ಸೊ ಇಲ್ಲದ ಬರೀಟೆ ತೋಟ ಉಂಡ ಅಲ್ಪ ಬತ್ತೆಂಕಲ್ ಪಂತಿಗೆ ಮಸ್ತ್ ದಿನ ಆದಿತ್ತಂತ ತೋಟಗೆ ಬರಂದೆ ಪಂತಿ ಮಂತಾರೆ ಸೊ ಮಸ್ತ್ ದಿನ ಯಾಕೆ ಬೈದೆ ಆ್ಯಂಡ್ ಇನ್ನು ವಿಟ್ಲ ಜಾತ್ರೆಗೆ ಬಾರುಂಡು ಸೊ ಕಂಪ್ಲೀಟ್ ಬ್ಲಾಗ್ ಒಂದೇ ಆದಪ್ಪುಡು ಏನ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರದೆ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಬಿಡಿಬಲೆ ಅಂಚನೆ ವಿಜೆ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮಾಡ್ಲೆ ಪನ್ನೊಂದು ಬಲೆ ನಿಂದ ಬ್ಲಾಗ್ ಶುರು ಮನ್ಪುಗ ಎಸ್ ಬ್ಲಾಗ್ ಸ್ಟಾರ್ಟ್ ಮಾಡಿ ಪ್ರತಿ ಸಲ ಪಂಪ ಇಂಗ್ಲಿಲ್ಲ ಅಮ್ಮ ಮನ್ಪಂಚ ನಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶಾಂಪೂ ಒಂದು ಡ್ಯಾಂಡ್ರಫ್ಗೂ ಲಾಂಗ್ ಹೇರ್ ತಿಕ್ ಹೇರ್ ಬ್ಲಾಕ್ ಹೇರ್ ಶೈನ್ ಹೇರ್ ಫಾಲ್ಗೆ ಮಾತೆಗಳ ಹೆಲ್ಪ್ ಆಪುಂಡು ಸೋನಿಕ್ಲಿಗೆ ಬೋರ್ಡ್ ನಿಂತಿನ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ವಾಟ್ಸಪ್ ಹಾಯ್ ಪಂದ್ ಮೆಸೇಜ್ ಮಾಡಿ ಇಲ್ಲಿ ಪೂರ ಡೀಟೇಲ್ಸ್ ಬರ್ಪುನು ಆ್ಯಂಡ್ ಮೂರ್ ರಿವ್ಯೂಸ್ ಕಾದಿ ಇನ್ಸ್ಟಾಗ್ರಾಮ್ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶಾಂಪೂ ಪೇಜ್ ಉಂಡು ಸೊ ಸರ್ಚ್ ಮನ್ಪ್ಲೆ ಐಟ್ ರಿವ್ಯೂಸ್ ಚೆಕ್ ಮಂತಲ್ಲಿ ಎಸ್ ಸದ್ಯಗಿತ್ತೆ ಪಂತಿಗೆ ಬೈದ ಬೇಗ ಬೇಗ ಆವಡ್ದೆ ಪಂಡ ಬಿಟ್ಲ ಜಾತ್ರೆಗೆ ಬಾರುಂಡು ಸೊ ಅಂಚಾದು ಇನ್ನು ಖಂಡನೆಗೆ ಹೆಲ್ಪ್ ಆವಡನ್ನು ಬರ್ತೀನಿ ನಾನು ಪೊಕ್ಕಡತ್ತು ಅದೇ ಅಂಚ ಬೊಕ್ಕ ತರಕ್ಕೆ ಫುಲ್ ಆಯಿಲ್ ಪಾರ್ದೆ ಅಂತ ಒಟ್ರಾಸಿನಿ ಇಟ್ಟು ದಿನೋಲ ಹೇರ್ ಆಯಿಲ್ ಪಾಡಿ ದಿನೋಲ ಹತ್ರ ದಿನ ಕೊರ ಈ ಮೈ ಕಂಡನಿ ಜಮ್ಮನೆರಳುಂಡ ಮಸ್ತುಂಡ ಓಯ್ ಕಂಡನಿ ಒಂಜಿ ಹಾಯ್ ಮನ್ಪುಲೆ ಮಸ್ತ್ ದಿನ ಅಂಡ್ ಬ್ಲಾಗ್ ಬರಂದೆ ಅದು ಮುರಂದೆಟ್ ಬೈದಾರು ಬಾಲೆಗು ನುಪ್ಪು ಕೊರ್ಪುನೆ ತೋಟಡ ಬರಂದೆ ಮಸ್ತ್ ದಿನ ಅಂಡ್ ಒಂಜಿ ಹಾಯ್ ಮನ್ಪುಲೆ ಹಾಯ್ ಮನ್ಪುಲೆ ಸರಿಟ್ಟು ಒಂಜಿ ಇಂದೆ ಇಂಚಿರ್ಗ್ಲೆ ಹಾಯ್ ಅನ್ಪಲೆ ಓಕೆರಿ ಮಂತಾರೆ ಇದ್ದು ಆತ ಜಮ್ಮುನೆರಳುಂಡಿಗೆ ಗೈ ಸಡೆ ಹೋಂದಲ್ಲೇ ಅಂತಲೇ ಜಮ್ಮುನೆರಳುಂಡು ಪಂಡೇರಿಯಾನ ಓ ಹುಂಡಿಜಿಂಡಲ್ಲ ಲೇಟ್ ಪಿಂಕ್ ಜಮ್ಮುನೆರಳೆ ಪಿಂಕ್ ಜಮ್ಮುನೆರಳುಂಡು ಮಸ್ತುಂಡಿ ಶಾ ಎಕ್ಕುಜಿ ಮಾತ್ರ ಆರೆ ಬರಡತ್ತೆ ನಾನು ಓ ಜಮ್ಮುನೆರಳದ ಮರಟ್ಟು ಬಜ್ಜೆ ನೇಲೊಂದುಂಡು ಬಜ್ಜೆ ತುಕ್ಕ ಇಂಚ ಉಂಡು ಪಂಡ ಜಮ್ಮನೆರಳು ಇಂಚುಂಡು ತುಕ್ಕ ಅದಕ್ಕೆಲ್ಲ ಹೆಜ್ಜಿ ಫುಲ್ಲುಂಡು ಮರಟು ಹುಳಿ ಉಂಟಂತೆ ಮಸ್ತು ಉಂಟು ಕೊಯ್ಯರುಂಡ ಮಿತ್ತುಂಡವು ಪುಳಿ ಉಂಡು ಪುಳಿ ಪಂತಿಗೆ ಬಾಯ್ದು ಎರಡು ದಿನ ಒಂದು ಕೊಡಲ್ಲ ಬಕತಿಕ್ಕೆ ಗಾಯ್ಸ್ ಬಾಯ್ ರಚ್ಚು ಇಟ್ಲ ಜಾತ್ರೆಗೆ ಬತ್ತ ಮನಸ್ಸೇಜಿನಿ ವ್ಲಾಗ್ ಅಂತಾರೆ ಬತ್ತ ಗೈಸ್ ಇಂದಾದನ ವ್ಲಾಗ್ ಮನ್ಪೇರನೆ ಮನಸ್ಸಿಜ್ಜಿ ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿ ವಿಡಿಯೋ
ಚಾಮಿ ಜೋಜನ್ ತೀಯಾರೆ ದೇ ಅಚ್ಚು ಕನ್ನಮ್ಮ ಚಾಮಿ ಜೋಜನ್ ತೀಯಾರೆ ತೀಯಾರಾ Oi, Kandama. Kandama. Oi. Korean steak delivery. Korean double ten delivery, sir. Ready, madam. Ready, sir. Ready, madam. Korean boba with boba tea. Ready, sir. Ready, madam. Korean boba with. ಲಕ್ಷ್ಮಿ ಶಾಲೆಗೆ ಬಿದ್ದಾಡ್ದಳು ತಲೆ ನೀರ್ದ ಬಾಟ್ಲು ಮಾತ ನೀನು ಗಾಡಿ ಹಿಡಿದೀಪ ಅವ ಗಾಡಿ ಹಿಡಿದೀಕ ಹೋಯ್ ನಮ್ಮ ಶಾಲೆಗೆ ದಾಯ್ತೇವು ಓ ಬಜ್ಜ ಎಂದು ಗೊತ್ತುಂಟು ಬಜ್ಜೈ ಮ್ಯಾನ್ ಬಾ ಇದಾಯ್ತಾ ಫರ್ಟಿಲೈಸರ್ ಫರ್ಟಿಲೈಸರ್ ವೈಕದ್ದು ವೈಕ್ ಎಂದಾಯ್ತು ಅನ್ಪಣೆ ಪಲ್ಲೆ ಒಂಚೂರು నేను ಹ್ಮ್ చూరు చూరు ಒನಸನ್ಪುನಾಗ ನಕ್ಕ್ಯಾರೆ ಉಪ್ಪಾಡ್ದಲಕ್ಕ ದಾಯ್ತ ಪಲ್ಲೆ ಐತೆ ಮರ್ದು ಒಂದು ಪಾಡ್ರೇನಾ ಮುದ್ದೆಲಿಗು పొటాష్ యూరియా రాక్ ఫాస్ఫేట్ ಆಯ್ತಾಯ್ತಾ ಪೊಟ್ಯಾಶ್ యూరియా ಯೂರಿಯಾ ರಾಕ್ ಫಾಸ್ಫೇಟ್ ಆತುಂಡಾಯ್ತು ಅದಾಯಗೋಸ್ಕರ ಪಾಡ್ನಿದಾಯ ಪನ್ನೋಡಿ ಇಂಚಿ ಕೃಷಿಗೆ ಅವೇ ದಾಯ ಪಾಡು ನೀ ಪಲ್ಲೆ ಎಕ್ಸ್ಪ್ಲೈನ್ ಐಕು ರೂವಾ ಪುಂಡ ಐಕು ಪಲ್ಲೆ ಎಕ್ಸ್ಪ್ಲೈನ್ ದಾಯ ಪಾಡ್ನೆ ನೀನು ಬಂದ ದಾಯ ಪಾಡ್ನಿ ಈಗ ರೀಸನ್ ಬೋಡತೆ ಕಾಂಗದೈ ಸೋಪ್ ಬರ್ತಾರೆ ಐನು ಪನ್ನೋಡು ಗೊತ್ತಿದೆಯಲ್ಲ ಕಂಗದೈ ಸೋಕು ಬರಿಯರೆ ಪಾಡ್ನೇನಾ ಸೋಪ್ ಬರ್ತಾರೆ ಬೊಕ್ಕ ಬುಲೆಟ್ ಡಯರ್ ಐನು ಪನ್ನೋಡು ndadi oh damare jo devere na nikli bole poli alla andappa undu avi and maga undu eatav il pole ya nodu odu pole unte pole ತಂದೆಗೆ ತಕ್ಕ ಮಗಳು unda magavu eat magavu unte pole eatav ಅವು ಈಟ್ ಅಲ್ಲಿನ ಮಗಳಂದಿ ಬಡದಿಗೆಲ್ಲ ಗೊತ್ತಾಯ್ತು ಮಕ್ಕಳೇ ಗೊತ್ತಾಯ್ತು ಅಮ್ಮೆ ಮಲ ಬಂಗಾರದಲ್ಲಿ ಅದಪ್ಪ ಒಡೆಗೆ ಮಣ್ಣತ್ತವು ಮಣ್ಣಿಗೆ ಪೋಲೆ ದೇವರ ಜೊತೆನಾ ಐನು ಮಾತೆಗ್ಲ ಪಾಡ್ರೇನಾ ಕಂಗದ ಮುದೇಲ್ಗ ಬರ್ಕೊಂಡವು ಆತೆಕ್
ಅರ್ಧಗಿಲ್ಲ ಆತೆಗೆ ಬರ್ಪುಂಡ ಮತ್ತೆ ಇವಾಗೆಲ್ಲ ಮಾಡ್ತೀವಿ ರಡ್ಡು 150 ಕೆಜಿ 305 ಬರ್ಪು ಅರ್ಧ ಕಿಲೋ 305 ಬರ್ಪುಂಡ ಮುಖ ಬಾಕಿ ದೇಕು ದೈಕ್ಲೆ ಮಾತ್ರ ತುಕ ಇಂಚಿಕೋರು ಇಲ್ಲಿ ದೈಕ್ಲಿಗೆ ಮಾತ್ರ ಮಾತೆಕ್ಲತ್ತು ಇಲ್ಲಿ ದೈಕ್ಲಿಗೆ ಮಾತ್ರ ಪಾಟ್ರೆಗೆ ಮುಗ್ರೆ ಬಂದು ನೀರು ಅದೇ ಮುರ್ತುಲೆ ಕಾಡ್ತಿಂದಿ ಈಗ ಅಲ್ಲಿ ಮುರ್ತುಲೆ ಐದು ವನ್ಯಾನಿ ಪೋರಿ ಚಪಲ ಪೋರಿ ಚಪಲ ಬಲಂಜಿ ಲೂಟಿ ಬಾಲೆ ಮೆಲ್ಲ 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 ಬಲಿಪೋ ಓಕಾ ವಿಶೇಷ ಅಂಡಾನಿ ಓ ಸಿಮೆಂಟ್ ಹಾಕ್ತದೆ ಎಂದಾನೆ ಆತ ಬೋದಿಲ್ಯಾ ಸಿಮೆಂಟ್ ಲೆಂಚನೆ ಮಿಕ್ಸ್ ಮಾಡ್ಬೇಕು ಈಗ ಮಾಸ್ಕ್ ವಾಡೋಣ್ರಿ ಅಬ್ಬುಜಾ ಕೊರತು ಕೊರಿಗೆ ನೀನು ಕೆಮಿಕಲ್ ಆತ